ಮಾತಾ ತುಳು ಬಾಂಧವೆರೆಗ್ ಎನ್ನ ಉಡಲು ದಿಂಜಿ ಸೊಲ್ಮೆಲು. ಯಾನ್ ನಿಗಲ್ನ ಮೋಕೆದ ಧನ್ಯಾಡಿ ಶೆಟ್ಟಿ ಮುದರಂಗಡಿ. ತುಳು ನಾಡನ್ ಕಾಪುನ ಕರಿಗಂಧದ ಗುರಿಕಾರೆ ಬಬ್ಬು ಸ್ವಾಮಿನ ಕಥೆನ್ ಏತ್ ಪಂಡಲಾ ಯವ್ವಂದ್. ಊರುಗು ದಾತೆ ಮಾರಿಗ್ ದೂತೆ ನಂಬಿನಗಲೆಗ್ ವೈದ್ಯನಾತೆ ಪಂದ್ ದೇವೆರೆಡ್ದ್ ಒಂಜಿ ಮುಟ್ಟು ಎಲ್ಯ ದೈವೊಲೆಡ್ದ್ ಒಂಜಿ ಮುಟ್ಟು ಮಲ್ಲ ಪಂದ್ ಮೆರೆಯೊಂದು ಬತ್ತಿನ ರಾಜನ್ ದೈವ ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿನ ಕಥೆನ್ ಗತ್ತದ ನಾಡ್ ವಿಡಿಯೋದ ಮೂಲಕ ತೆರಿಯೊನುಗ. ಅಪ್ಪೆ ಖರ್ಜೂರ ಮಾಲ್ದಿನ ಪುಣ್ಯ ಗರ್ಭೊಡು ಕರಿ ಅಮಾವಾಸ್ಯೆ ಅಂಗಾರದಾನಿ ಭರಣಿ ನಕ್ಷತ್ರೊಡು ಬಬ್ಬುಸ್ವಾಮಿನ ಜನನ ಆಪುಂಡು. ಗತಿದಾಂತಿನ ಬಾಲೆಗ್ ಕೋಡಿ ಕಂಡಾಲ ಬೂಡುದ ಕೊಡನ್ಗೆ ಬನ್ನಾರು ಬೊಕ್ಕ ಅಪ್ಪೆ ಸಿರಿಗಿಂಡಿ ಉಲ್ಲಾಲ್ದಿ ಬಬ್ಬು ಪಂದ್ ಪುದರ್ ದೀದ್ ಮೋಕೆಡ್ ತಾಂಕುವೆರ್. ಬಬ್ಬು ಬಾರೀ ಬಿರ್ಸಾದಿಗೆದ ಜವನೆಯಾದ್ ಪೂರಾ ವಿಷಯೊಡು ಬುದ್ಧಿವಂತೆಯಾದ್ ಮಲ್ಲ ಆಯೆರ್. ಸೀಕ್ ಸಂಕಟ ಇತ್ತಿನಗಲೆಗ್ ಗಿಡ ಮೂಲಿಕೆಡ್ ಮರ್ದ್ ಕೊರ್ದು ವೈದ್ಯನಾಥೆ ಪಂದ್ ಪುದರಾಯಿನ ಬಬ್ಬು, ಬೂಡುದ ಜಾಲ್ ಡ್ ಬಾರುನು ಕಾತೊಂದಿತ್ತಿನ ಪೊರ್ತುಗು ಮಾಯೊಡು ಬತ್ತಿನ ಸಾರ ಕೋರಿ ಕಕ್ಕೆಲೆನ್ ಒಂಜಿ ಕಲ್ಲ್ ಡ್ ಆಕ್ ದ್ ಕೆರ್ಪೆರ್. ಅವೆನ್ ತೂಯಿನ ಅಪ್ಪೆ ಸಿರಿಗಿಂಡಿ ಉಲ್ಲಾಲ್ದಿ ಸತ್ಯದ ಜಾಗನ್ ಮಸನ ಮಲ್ತ್ ಬುಡಿಯನ ಮಗಾ ಪಂದ್ ಕೇನ್ನಗ ತನ್ನ ಮಾಯೊಡೆ ಸಾರ ಕೋರಿ ಕಕ್ಕೆಲೆನ್ ಜೀವ ಕೊರ್ದು ಕೋರಿದ ಬಬ್ಬು ಕೋರ್ದಬ್ಬು ಆದ್ ಪುದರಾಯೆರ್. ಕಪಿಲ ಪೆತ್ತೊನು ಬೆರ್ಮೆರ ಗುಡಿರ್ದ್ ಮುದಲೆ ಪತಿನಿಂಚಿ ಪೊರ್ತುಡು ಕಪಿಲ ಪೆತ್ತೊನು ಕಾತ್ ದ್ ಐಕ್ ಪುನರ್ಜೀವನ ಕೊರಿಯೆರ್. ಮುದಲೆದ ರೂಪೊಡು ಇಪ್ಪುನ ಯಕ್ಷಗ್ ಶಾಪ ವಿಮೋಚನೆ ಮಂತ್ ದ್ ಮಂತ್ರಾವಧಿ ಬಬ್ಬುಸ್ವಾಮಿಯಾದ್ ಮೆರೆಯೆರ್. ಬಬ್ಬುನ ಬಿರ್ಸಾದಿಗೆದ ವಿಷಯ ಪೂರ ಕಟ್ಪಾಡಿದ ಅರಸುಗು ತೆರೀಂಡ್. ಕಡ್ಪಾಡಿದ ಅರಸು ಬಬ್ಬುನ ಮಿತ್ತ್ ನಂಜಿ ಕಾರೊಂದು ಒಂಜಿ ಉಪಾಯೊನು ಮನ್ಪುವೆರ್. ಎಂಕಲ್ನ ಗೂವೆಲ್ಡ್ ನೀರ್ದ ದಂಡ್ ತೋಜಾವರೆಗ್ ಕೋಡಿದ ಕೊಡಂದಲ ಬೂಡುಗು ಓಲೆ ಕಡಪುಡ್ದು ಕೊರ್ಪೆರ್. ಕೊಡನ್ಗೆ ಬನ್ನಾರೆಗ್ ಕಡ್ಪಾಡಿದ ಅರಸುನ ಬುದ್ಧಿ ತೆರಿದ್ ಬಬ್ಬುಗು ಪೋರೆಗ್ ಬುಡ್ಪುಜೆರ್. ಅಗಲೆನ್ ಒಪ್ಪಿಸಾದ್ ಬಬ್ಬು ಕಡ್ಪಾಡಿದ ಅರಸುನ ಕೈತಲ್ ಬರ್ಪೆರ್. ಅರಸು ಪನ್ಪೆರ್ ಪೊಸ ಗೂವೆಲ್ ತೋಡಿನೆಟ್ಟ್ ನೀರಿಜ್ಜಿ, ನೀರ್ದ ದಂಡ್ ಒಲ್ಪ ಉಂಡು ಪಂಡುದ್ ತೂವೊಲಿಯಾ ಕೇನುವೆರ್. ಬಬ್ಬು ನೀರ್ದ ದಂಡ್ ತೂಯೆರೆಗ್ ಬಲ್ಮೆದ ಮುಖಾಂತರ ಪನ್ಪೆ. ಅದಗ ಅರಸುಲು ಉಂದು ಇಂಚ ಬಲ್ಮೆಡ್ ಪಂಡ ಯವ್ವಂದ್. ಈ ಗೂವೆಲ್ಗ್ ಜತ್ತುದ್ ನೀರ್ದ ದಂಡ್ ತೋಜಾವೊಡು ಪನ್ಪೆರ್. ಬಬ್ಬು ಲೆಂಚಿದ ಸಹಾಯೊಡು ಗೂವೆಲ್ಗ್ ಜತ್ತುದ್ ಮಾಯೊಡು ನೀರ್ದ ದಂಡ್ ತೋಜಾವೆ. ಬಬ್ಬುನ ಮಿತ್ತ್ ನಂಜಿ ಕಾರೊಂದಿತ್ತಿನ ಕಟ್ಪಾಡಿದ ಅರಸು ತನ್ನ ಜನಕುಲೆನ್ ಕೂಡಾದ್ ಗೂವೆಲ್ಗ್ ಜಪುಡಾಯಿನ ಲೆಂಚಿನ್ ಮಿತ್ತ್ ದೆರ್ಪಾದ್ ಮಲ್ಲ ಆಸಿ ಕಲ್ಲ್ ಡ್ ಗೂವೆಲ್ ನ್ ಮುಚ್ಚಾವೆ. ಬಬ್ಬು ಗೂವೆಲ್ದ ಉಲಯಿ ಉಪ್ಪುವೆ. ದಾಲಾ ಮನ್ಪರೆಗ್ ಸಾಧ್ಯ ಆವಂದೆ ಗೂವೆಲ್ದ ಉಲಯಿ ಬೊಬ್ಬೆ ಪಾಡುವೆ. ಎನನ್ ಮಿತ್ತ್ ಒಯ್ಪುಲೆ ಪಂಡುದ್ ಕೋರಿದ ಸ್ವರಟ್ ಕೆಲೆಪುವೆ. ಕೈಕಂಜಿದ ಸ್ವರಟ್ ಅರೆದುವೆ. ಪುಚ್ಚೆದ ಸ್ವರಟ್ ಬುಲಿಪುವೆ. ಅಪಗ ಕಾರ್ನಿಕದ ದೈವೊಲಾಯಿನ ಪಿಲಿಚಾಮುಂಡಿ, ಕೊಡಮಂದಾಯ, ಕೋಟಿ ಚೆನ್ನಯೆರೆಗ್ಲಾ ಆಸಿ ಕಲ್ಲ್ ನ್ ಪಂದಾವರೆಗ್ ಆಪುಜಿ. ಆ ಪೊರ್ತುಡು. ತನಿಮಾನಿಗ ಆ ಸಾದಿ ಬರಿಯೇ ಪೋವೊಂದಿಪ್ಪುನಗ ಗೂವೆಲ್ದುಲಯಿ ಕೋರಿ ಕಿಲೆಪುನ, ಪುಚ್ಚೆ ಬುಲಿಪುನ ಸ್ವರ ಕೇನುಂಡು. ಈ ಏರ್ ಪಂದ್ ಕೇನ್ನಗ ಬಬ್ಬು ಪನ್ಪೆರ್ ಎನನ್ ಮೋಸೊಡು ಗೂವೆಲ್ದ ಉಲಯಿ ಜಪುಡಾದ್ ಮಿತ್ತ್ ಬರಂದಿಲೆಕ್ಕ ಆಸಿ ಕಲ್ಲ್ ನ್ ಪಾಡ್ದ್ ಮುಚ್ಚಾಯೆರ್ ಪಂದ್. ಎನನ್ ಮಿತ್ತ್ ದೆಪ್ಪುಲೆ ಪಂದ್ ಕೇನುವೆರ್. ಈರ್ ಪೊನ್ನು ಪೊಂಜೊವು ಆದಿತ್ತ್ಂಡ ತಂಗಡಿ ಪಲಿ ಪಂದ್ ಎನ್ನುವೆ. ಆನ್ ಅರ್ಂಜೋವು ಆದಿತ್ತ್ಂಡ ಮೆಗ್ಯೆ ಪಲಯೆ ಪಂದ್ ಎನ್ನುವೆ ಪನ್ಪೆರ್. ಅಪಗ ತನಿಮಾನಿಗ ಅರೆಡ ಇತ್ತಿನ ಗೆಜ್ಜೆ ಕತ್ತಿಡ್ ಆಸಿ ಕಲ್ಲ್ ಗ್ ಪದಿನಾಜಿ ಗೆರೆ ಒಯ್ತ್ ಆಸಿ ಕಲ್ಲ್ ನ್ ಸೀಲ್ ಮಂತ್ ಬೊಲ್ಪುನು ಕೊರ್ಪೆರ್. ಅಪಗಾನಗ ತನಿಮನಿಗ ಬಬ್ಬುಡ ಪನ್ಪೆರ್ ನಿನನ್ ಯಾನ್ ಎನ್ನ ಒಪ್ಪ ಪುಟಿನ ತಗೆ ಪಂಡುದ್ ಎನ್ನುದು ಯಾನ್ ಎನ್ನ ತುತಿ ಸೀರೆನ್ ಜಪುಡಾವೆ. ಅವೆತ ಆಧಾರೊಡು ಮಿತ್ತ್ ಬಲ. ಆಂಡ ಮಿತ್ತ್ ಬನ್ನಗ ಭೂಮಿನ್ ತೂವೊಂದು ಬಲ. ಮಿತ್ತ್ ತೂಯಡ ನಿಕ್ಕ್ ದೋಷ ಬರು ಬಬ್ಬು ಪಂದ್ ಸೀರೆನ್ ಜಪುಡಾವೆರ್. ಬಬ್ಬು ಮಿತ್ತ್ ಬರ್ಪೆ. ಮಿತ್ತ್ ಬರೊಂದಿತ್ತಿಲೆಕ್ಕನೆ ಬಬ್ಬು ಮಿತ್ತ್ ತೂಪೆ. ಕೋಪೊಡು ತನಿಮನಿಗ ಈ ಪಂಡಿನ ಪಾತೆರೊನು ಮೀರುದು ಪೋಯ ಈ ಮಂತಿನ ತಪ್ಪುಗು ನಿಕ್ಕ್ ಶಿಕ್ಷೆ ಆವೊಡು ಪನ್ಪೆರ್. ಅಪಗ ಬಬ್ಬು ಮಂತಿ ತಪ್ಪುಗೋಸ್ಕರ ಮುಂಡೊನು ಕೊಚ್ಚೊಂದು ನೆತ್ತೆರ್ದ ಓಕುಲಿನ್ ಜಪುಡಾವೆ. ಉಂದೆನ್ ನಮ ಕೋರ್ದಬ್ಬುನ ಕೋಲೊಡು ಆಯೆ ಮಂತಿ ತಪ್ಪುಗೋಸ್ಕರ ಕರ್ಸಲೆಡ್ 16 ಗಡಿ ಪಾಡುನ ಕ್ರಮ ತೂವರೆಗ್ ತಿಕ್ಕುಂಡು. ಗಡಿ ಪಾರ್ದ್ ಗಡಿತ ನೆತ್ತೆರ್ ಸಭೆಕ್ ತೋಜಾವುನ ಕ್ರಮಲಾ ಉಂಡು. ಅವೆರ್ದ್ ಬೊಕ್ಕ ತನಿಮನಿಗಗ್ ಸತ್ಯದ ಅರಿವಾದ್ ತಗೆ ತಂಗಡಿಯಾದ್ ಕಾಯೊನು ಬುಡ್ದು ಮಾಯೊನು ಸೇರೊಂದು ಕಾರ್ನಿಕದ ದೈವೊಲಾದ್ ತುಳುನಾಡೊರ್ಮೆ ಮೆರೆಯೊಂದು ಬತ್ತೆರ್. ಯಾನ್ ಪಂತಿನ ವಿಷಯ ನಿಗಲೆಗ್ ಇಷ್ಟ ಆವು ಪಂದ್ ಎನ್ನುವೆ. ಬಬ್ಬು ದೈವರಾಜೆ ಎಂಚ ಆಯೆರ್ ಪಂದ್ ಎನ್ನ ಕುಡೊಂಜಿ ವಿಡಿಯೋಡು ಪಾಡುವೆ. ಪ್ಲೀಸ್ ಎನ್ನ ಯೂಟ್ಯೂಬ್ ಚಾನೆಲ್ ನ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಲೈಕ್ ಕೊರ್ಲೆ ಅಂಚನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ ಗ್ ಶೇರ್ ಮನ್ಪುಲೆ thank you Jai Tulunad.